ಏರ್ ಪೂರ ಫಸ್ಟ್ ಟೈಮ್ ತೊಗೊಂಡ್ಲಾರ ಲೈಕ್ ಬುಕ್ಕ ಸಬ್ಸ್ಕ್ರೈಬ್ ಮಾಡಿ ಅಂಚ ಬೈಕೆದ ಬಗ್ಗೆ ಪನ್ಕ ಪಂದೆನ್ನ ಬೈಕೆ ಓಲಾಂಡ್ ಮದ್ಮೆ ಅದು 8 ವರ್ಷ ಬುಕ್ಕ ಯಾನ್ ಕನ್ಸಿವಾಯೆ ಪೂರ ಪನ್ಪೆ ಆ್ಯಕ್ಚುಲಿ ಎನ್ನ ಒಂಚೂರು ಲೇಟ್ ಪ್ರೆಗ್ನೆನ್ಸಿ ಎನ್ನ ಬೈಕೆ ಪೂರ ಆತೀನಿ ಉಡುಪಿಡು ಕಿದಿಯೂರು ಹೋಟೆಲ್ಡ್ ಎನ್ನ ಮದ್ಮೆ ಆತೀನಿ 2010 ಒಂದು 7 years ಬುಕ್ ಆತೀನಿ ನಾನು ಲೈಕ್ ಸ್ಟಾರ್ಟಿಂಗ್ ಪೂರ ಆತ್ಮಲ್ಲ ಟೆನ್ಷನ್ ಗೊತ್ತೊಂದು ಇಜ್ಜಾಂಡು 2 years ಆಮೇಲೆ ಶಿಪ್ ಹಿಡಿತೀನಿ ಮತ್ತೆ ಎಂಕಲ ಆತ್ಮಲ್ಲ ಮಂಡೆ ವೆಚ್ಚ ಇಜ್ಜಾಂಡು ಪ್ಲಾನಿಂಗ್ ಅದೆಲ್ಲ ಇಜ್ಜಾಂಡು ನಾನು ಬಾಲ್ಯದ ಅಂಚದು ಒಂದು 3 years ಮಟ್ಟ ದಾದ ಟೆನ್ಷನ್ ಆತಿಜಿ ಅಡ್ ಬುಕ್ಕ ಚೂರು ಟೆನ್ಷನ್ ಆಯ್ತು ಶುರು ಆಂಡ್ ಪೂರ ಡಾಕ್ಟರ್ ನಾಡೆ ಪೋಯ ಒಡ್ಪಿಡ ಪೂರ ಪೋಯ ತೋಜಯ ಇಂಕ ಆ್ಯಕ್ಚುಲಿ PCOD ಪ್ರಾಬ್ಲಮ್ ಇತ್ತು ನಿಂಗೆ PCOD ಪ್ರಾಬ್ಲಮ್ಗೆ ಮೆಡಿಸಿನ್ ಕೊರೋಂದಿತ್ತು ಡಾಕ್ಟ್ರಲ್ಲ ಮಸ್ತ್ ವರ್ಷ ಇನ್ನು ವರ್ಷ ಅಂಚನೆ ಇನ್ವೆಸ್ಟ್ ಮಂತ ಆ ಡಾಕ್ಟ್ರ್ ಬುಕ್ ಒಂಜೆ ಪರ್ಟಿಕ್ಯುಲರ್ ಡಾಕ್ಟ್ರ್ ಅಂದಿಂಕಲು ತೋಜ ಒಂದಿಜ್ಜಾಂಡು ಒರೆ ಪನ್ನ ಕೊಳ್ಳೆ ಓ ಅವಳು ಹೆಂಗೆ ಆತಣ್ಣು ಮೂಲೆ ಹೆಂಗೆ ಆತಣ್ಣು ಪನ್ನಗ ಈ ಮೆಡಿಸಿನ್ಗಳು ಒಂದಿತ್ತ ಆಡಕ್ಕೆ ಒಂದಿತ್ತ ವರ ಇಂಗ್ಲೀಷ್ ಮೆಡಿಸಿನ್ ಮಂತಂಡ ನನ್ನ ಆಯುರ್ವೇದಿಕ್ ಮಂತ ಒಂದಿತ್ತ ವರ ಹೋಮಿಯೋಪತಿ ಮಂತ ಅಂಚ ಫುಲ್ ಕನ್ಫ್ಯೂಸ್ ಆಯಿರೋ ಸುಲಭ ಇಂಕುಲು ಬುಕ್ಕ ಒಂಚೂರು ಮಾತಾಡ್ಲ ಸುಳ್ಳು ಮಂತೇಳು ಚೇಂಜ್ ಅಂತ ಒಂದಿಪ್ಪರು ಒಂಜೆ ಡಾಕ್ಟರ್ ನಡೆ ಪೋಡು ಒಂಜೆ ನಿಂಚಾನ ಪಕ್ಕ ಪುರಕ್ಲ ಪಂಡೆ KMC ಪ್ರತಾಪ್ ಡಾಕ್ಟರ್ ಮಸ್ತ್ ಎಡ್ಡೆ ಒಳ್ಳೆರು ಆರು ನಡೆಯುತ್ತೆ ಟ್ರೈ ಮಾಡ್ತೀವಿ ಜನಿಕಲ್ ಪೋಲೆ ಒಲ್ತೊಲ್ತೊ ಬರ್ಪೇರು ಬಾಂಬೆ ದುಬೈ ಕೇರಳ ತಮಿಳ್ನಾಡು ಆಂಚಡ್ ಪೂರ ಬರ್ಪೇರು ನಿಕ್ಲ ಮೂಲೆ ಇಪ್ಪುನು ಪೂರ ಕೇಂದ್ರದಲ್ಲೇ ನಿಕ್ಲ ಮೈಂಡ್ ಸೆಟ್ ಪಂಡ ಪ್ರತಾಪ್ ಡಾಕ್ಟರ್ ನಾಡೆ ಪೋಯಿ ಕೊಡ್ಲೆ ಪನ್ಪಿನಿ IVF ಮನ್ಪುಲೆ ಪಂದ ಅರ ನಾರ್ಮಲ್ ಇಟ್ಲ ಟ್ರೈ ಮನ್ಪುಜರು IVF ಪನ್ಪೇರು ದಾದ ಅಂಚೆ ಇಂಚ ಅದನ್ನು ಒಂದಿತ್ತ ಅಕ್ಕ ದಾದ ಮನ್ಪುನು ಪೂರ ಸೈಡ್ಲ ಒಂದಿಜ್ಜಪ್ಪ ఒక ಏನು ಕೆಲವು ಪರ್ಟಿಕ್ಯುಲರ್ ಡಾಕ್ಟರ್ ನಾಡೆ ಪೋಯಿನಕ್ಲೆಲ್ಲ ಪಂಡೇರು ನನ್ನ ಪ್ರತಾಪ್ಗೆ ಪೋಡಾತೆ ನಿಕ್ಲು ಮುಲ್ಲ ಮುಲ್ದಾದ ತಿಕ್ಕೊಂದಿಜ್ಜತ ರಿಸಲ್ಟ್ ಟ್ರೈ ಮನ್ಪಿವರ ಪ್ರತಾಪ್ ಡಾಕ್ಟರ್ ದಾದ ಬಂದು ಪೂಲೆ ಪಂಡೇರು ಬೊಕ್ಕ ಎಂಕಲ ಪೋಯ ಪ್ರತಾಪ್ ಡಾಕ್ಟರ್ ನಡೆ ಮಸ್ತ್ ಟೆಸ್ಟ್ ಮಂತೇರು ಬೊಕ್ಕ ತುಂಡ ಎನ್ನ AMH ಲೆವೆಲ್ ಲೋ ಇತ್ತು ಮೈನಸ್ ಅಡಿತ್ತು ನೆಕ್ ಕ್ವಾಲಿಟಿಲ ಲೋ ಇತ್ತಂಡೆ ಡಾಕ್ಟರ್ ಪಂಡೇರು ಅದು ಆಪ್ಷನ್ ಇಜ್ಜಿ ಒಂಜ IVF ಮನ್ಪೊಡು ಇಜ್ಜಂಡ ಒಂಜ ಅಡಾಪ್ಟ್ ಮನ್ಪೊಡು ದಾದ ಪಲ್ಲೆ ಅವಳ IVF ಪೂರ ಮನ್ಪಿನಂಡ 3 months ದುಂಬೆ ಬುಕಿಂಗ್ ಮನ್ಪೊಡು KMC ಡೈರೆಕ್ಟ್ ಹೆಂಗೆ IVF ಎಲ್ಲೇ ಮನ್ಪಂಡ ಮನ್ಪುಜರಕಲು ಐಕ್ಲ ಇತ್ತು ಇತ್ತು ಜನ ರಾಶಿ ಜನ ಮಿತ್ತಲ ಜೋಕ್ಲಿ ಜನಗಳು ಉಲ್ಲೇರ ಅಂದಾಪು ನಡೆಪೊಂಡ 10 ಜನ ಶೊಪ್ಪ ಎತ್ತು ದೂರ ಬತ್ತದ ಮೂಲಕ ಮಣಿಪಾಲ ರೂಮ್ ಅಂತದ ಪಾಪ ಹಂಗೇನೊಂದಿತ್ತಣ್ಣ ಇಂಕಲ ಫುಲ್ ಟೆನ್ಷನ್ ಆದಿತ್ತಂಡು ಮುಖ ಪೂರ ರಿಪೋರ್ಟ್ ಬತ್ತಂಡ ಡಾಕ್ಟರ್ ಪಂಡೇರವೆ ಕಷ್ಟ ಜೋಕುಲ ಪೂಜಿ ನನ್ನ ಇದೇ ಒಂಜ IVF ಮನ್ಪಲೆ ಒಂಜ ಅಡಾಪ್ಟ್ ಮಂತಲ್ಲ ಎರಡೇ ಆಪ್ಷನ್ ಇತ್ತು ಒಂಚ ಪಂಡೇರ ಮಸ್ತ್ ಬೇಜಾರಾಂಡ್ ಒನ್ ಡೇ ಫುಲ್ ಬುಲ್ತೊಂದೆ ಕುರುದಿಲ್ಲ ಟೆನ್ಷನ್ ಮಕ್ಕದಾದ ಮನ್ಪುನು ఒక ಜಾತಕದಕ್ಲಲ್ಲ ಪಿದಡಿಯ ಡಾಕ್ಟರ್ನ ಬುಡಿಯ ಇತ್ತು ಜಾತಕದಕ್ಲ ಪಿರೋ ಪುಡಿಯ ತಿರ್ಗೆರ ಸುರುಮಂತ ಒಂದು ಪುತ್ತೂರು ಕುಡ್ಲ ಕುಂದಾಪುರ ಬ್ಯಾಂಗ್ಳೂರ್ ಮಣಿಪಾಲ ಪೂರ ಜಾತಕ ತೋಜಾಯ ಪೂರ ತೋಜಾಂಡೆಲ್ಲ ಪನ್ಪಿನ ಅಂಜನ್ ನಾ ಒಂಚೂರು ನಾಗದೋಷ ಉಂಡು ಜೋಕ್ಲನ ಫಲ ಉಂಡು ನಾಗನ್ನಂಬೋಡು ಅಂಚ ಇಂಚ ಪೂರ ಪಂಡೆ ಮಣಿಪಾಲಡ್ ಒಂಜಿ ಆಸ್ಟ್ರಾಲಜಿ ಇತ್ತಾರೆ ಅವ್ರು 100% ಪಂಡೇರು ಇಂಕ ಆಪುಡೆಮ್ಮ ಇರೆಗ್ ಜೋಕುಲು ಪ್ರತಾಪ್ ಡಾಕ್ಟರ್ ನಡೆ ಆಪುಜಿ ಪನ್ನಕ್ಕೆಲ್ಲ ಎನ್ನಡೆ ಬತ್ತದ ರಡ್ಡು ಜೋಕ್ಲಾತ ಬೊಡಣೆ ಅಲ್ಲಿ ಫೋನ್ ಮಂತ್ ಕೊರ್ಪೆ ಇರೆಗ್ ಆಪುಂಡೆ ತೂಲೆ ಇರೆಗ್ಲ ಆಪುಂಡು ಆಣ್ ಬಲನೆ ಆಪುಂಡು ಇರೆಗ್ ಇಂಚಪ್ಪ ಪಂಡೇರು ಅಂಡಲೆಕ್ಲೆ ನಂಬಿಕೆ KG ಡಾಕ್ಟ್ರೆ ಮೀನತ್ತ ಸೈನ್ಸ್ ಮುಖ್ಯ ಆತ ಒಂದು ಅಸ್ಟ್ರಾಲಜರ್ ಇಡ್ಲ ಅಂತಂದು ದಾದ ಮನ್ಪುನು
IVF ಟ್ರೈ ಮನ್ಪುನ ದಾದ ಕತ್ತೆ ಏನು ಪುರಕ್ಕೇನು ಕನ್ಫ್ಯೂಸ್ಡ್ ಇತ್ತ ಎಂಕಲು ದಾದ ಮನ್ಪುನ ಬಾಲೆ ಒಂಜಿ ಬೋಡೆ ಆತ ಲೈಫ್ ಚಿನ್ನ ಬೋರಿಂಗ್ ಲೈಫ್ ಎಲ್ಲ ಮಸ್ತ್ ದೇವರನ್ನ ನಂಬೇರ ಶುರು ಮಂದ ತುಂಬೆ ಮಸ್ತ್ ನಂಬಿಕೆ ಇಂಕ ಅಂಡ ಅಂದೆಟ್ ಷಷ್ಠಿ ಪತ್ತೊಂದಿತ್ತೆ ಬೊಕ್ಕ ಸಾಯಿಬಾಬನ ವ್ರತ ಉಂಡತ್ತ ಅವಳ ಮಸ್ತ್ ಪತ್ತಿ ಕೊರಗಜ್ಜ ಮಸ್ತ್ ಎಣ್ಣೆ ನಮ್ಮನ ಕೋಲಗ ಮಸ್ತ್ ಪರಕೆ ಪಂಡ ಮಸ್ತ್ ಪರಕೆ ಉಂಡು ರಾಶಿ ಉಂಡು ಇದು ಕೊರೋನಾ ಬಂದಿಂಗ್ಲು ಒಂಚೂರು ಪೋಂದಿಜ್ಜು ಟೆಂಪಲ್ ಇಜ್ಜನ ರಾಶಿ ಟೆಂಪಲ್ ಪೋಪಿನನೇ ಉಂಡು ಶಿರ್ಡಿಗೆ ಪೋಪೆ ಬಂದೊಂಚಿ ಪರಕೆ ಉಂಡು ತಿರುಪತಿ ಪೋದ್ ಬತ್ತ ಕೇಶ್ಮುಂಡನ್ ಕೊಡ್ಪ ಒಂದು ಬಾಲೆಗೆ ಮತ್ತೊಂಡು ನಲ್ಲ ಸೌತಡ್ಕ ಮಹಾಗಣಪತಿ ಬೊಕ್ಕ ಮೂಲು ಸೂರ್ಯ ದೇವಸ್ಥಾನ ಉಂಡತೆ ಸದಾಶಿವ ರುದ್ರ ಟೆಂಪಲ್ ಧರ್ಮಸ್ಥಳಕ್ಕೆ ಆಯ್ತದ ಅಡೆ ಪುಂಡ ಮಸ್ತ್ ಜನ ಜೋಕ್ಲ ಪುಂಡು ಅಡೆ ಪುಂಡನೆ ಒಂಥರ ಕಾರ್ಮಿಕ ಗೊತ್ತ ಪುಂಡಿಕ್ಲೆಗ ಮಣ್ಣದ ತೋಟ ಉಂಡು ಒಂದು ಟೈಪ್ ರಾಶಿ ರಾಶಿ ಪಡ್ದರು ಅವರು ಅದಕ್ಕೆ ನೋಡಿ ಇಂಟ್ಲನೆಲ್ಲ ಆಪುಂಡು ಸೌತಡ್ಕಲ್ಲ ಅಂಚಿನ ಇತ್ತು ಗಂಟೆ ತುನಗ ಎನ್ನೋಡು ನಮಕ್ ಲಾಪುಂಡು ಪಂದ ಅಂಚ ಅಂಚ ಪೂರ ಅದು ಬೊಕ ದಾದಮ್ಮ ಅನ್ಪುನು ನಾನು ಅವಳೇನ ಎಬ್ಬೆ ಕಲ್ತನೆಲ್ಲ ಜಾಬು ಪೂತಿಸಿ ಅಂದೆತ್ತಾನೆ ರಜೆ ಅವು ಒಂದು ಪೂರ ಮಸ್ತ್ ಪಾಡೋಡಪ್ಪಣ ಏನು ಡೈಲಿ ಪೋದು ಸರಡ್ ನಕ್ಲಡ ಇನ್ನು ರಜೆ ಬೋಡು ಎಲ್ಲ ರಜೆ ಬೋಡು ಪಂದು ಕೇಂದ್ರಪ್ಪಣ ಐಕ್ಯಾನ್ ಜಾಬ್ಲ ಪೋತೇಜಿ ಒಂಜಿ 7 ವರ್ಷ ಇಲ್ಲಡೆ ಕುಲ್ಲಿ ಜೋಕ್ಲೆ ನಾನು ಡಾಕ್ಟರ್ ಅಡೆ ಪೋಪಿನಿ ಆಡೆ ಪೋಪಿನಿ ಇಡೆ ಪೋಪಿನಿ ಆ ಟೆಸ್ಟ್ ಈ ಟೆಸ್ಟ್ ಇನ್ನಿವಲೆ ಎಲ್ಲೆವಲೆ ಅವೇ ಅಂಡೆ ನಂಚ ಜಾಬ್ಲ ಬುಡಿ ದಾದ ಮನ್ಪುನು ಮಂಡೆ ಪುರ ಹಾಳಾಂಡೆನ ಬೊಕ್ಕ ದಾದ ಮನ್ಪುನು ಪಂತ ಪ್ರತಾಪ್ ಡಾಕ್ಟರ್ ನಡೆ ಪೋಯ ನನ್ನ ದಾದ ಪನ್ಪೆರ್ ತೂಕ ಮೇರೆ ದಂಡಲ ಆಪ್ಷನ್ ಉಂಡ ಪಂಡ ಈಗ ಪಂಡೆ ಆಪ್ಷನ್ ನಾಲೆಜ್ IVF ಬೋಡಣ ಮನ್ಪುಗವರ ಟ್ರೈ ಮನ್ಪುಲ್ಲೆ ಪಂಡೆ ಓಕೆ ಪಂಡ IVF ಮನ್ಪೆರ ಪೋಯ್ IVF 3 months ದುಂಬೆ ಬುಕ್ಕಿಂಗ್ ಮಂತ ಏತು ಹೋಪ್ಸ್ ಇದು ಟೆನ್ಷನ್ ಇವ IVF ಸಿಲ್ಲಿ ಪ್ರೊಸೆಸ್ ಪೇನ್ಲೆಸ್ ಮಲ್ಲ ದಾದಲ ಇಜ್ಜೇಟ್ ಟೆನ್ಷನ್ ಪಂಡ ಯಾನು ಓವರ್ ಟೆನ್ಷನ್ ತೊಂಡೆ ಆ ಟೆನ್ಷನ್ ಹಿಡ್ದಾತ ಏನೋ ರಿಪೋರ್ಟ್ ಪೂರ ಇಂಕ BP ಬೈದಿರ್ತಾಳೆ ಶುಗರ್ ಬತ್ತಾಳೆ ಥೈರಾಯ್ಡ್ ಬತ್ತಾಳೆ ಬೊಕ್ಕ ಇತ್ತಿನ ಪೂರ ಎಂಕೆ ಬೈದಾಳೆ ಅಂಚೆ ಇತ್ತಾಳೆ ಅವತ್ತು ಟೆನ್ಷನ್ ನರ್ಸ್ನಾಗ್ಲ ಪನ್ಪಿನಿ ದಾದಮ್ಮ ಈತ ಟೆನ್ಷನ್ ತೊನ್ನು ಕೂಲಿಪ್ಪಲೆ ಹಾಸ್ಪಿಟ್ಲ್ ಪೋಪಿನಿ ಪಂಡ ಎನ್ನ BP ಮಿತ್ತೆ ಪೋಂದಿತ್ತಾಳೆ ಫುಲ್ ನರ್ವಸ್ ಫುಲ್ ಟೆನ್ಷನ್ ಹೋಪ್ಸ್ ಮಸ್ತ್ ಒಂದೇ ಲಾಸ್ಟ್ ಆಪ್ಷನ್ ಇದ್ದೀನಿ ಫುಲ್ಲು ಟೆನ್ಷನ್ ತೊನ್ನಿ ಪಂಡ ಸಾಧಾರಣ ಹತ್ತು ಮೆಂಟಲ್ ಒಂಚೆ 10 ಜನ ಆಡೇ ಬಿಟ್ಟೆ ಟೆನ್ಷನ್ಗೆ ಓಕೆ IVF ಮಂತ ಅವು IVF ಆಯ್ ಕೂಡಲೇ ಒಂದು 15 days ರೆಸ್ಟ್ ಅದಕ್ಕೆ ಫುಲ್ ಇಂಜೆಕ್ಷನ್ ಇತ್ತು ಡೈಲಿ ಇಂಜೆಕ್ಷನ್ ಕೊಂಚ ಪಾಪ ನರ್ಸ್ ಹೊರ್ತು ಇಲ್ಲದೆ ಇರುತ್ತದೆ ಫ್ರೀ ಟೈಪ್ ಕೊರೋದಿತ್ತಲ್ಲ ಇಂಕಿ ಇಂಜೆಕ್ಷನ್ ಕೊರೊಂದಿತ್ತಲ್ಲ 15 days ಆಂಡ್ ನೆಕ್ಸ್ಟ್ ರಿಪೋರ್ಟ್ ಬರ್ಕೊಂಡು ಐಕೆ ಬ್ಲಡ್ ಟೆಸ್ಟ್ ಕೊರ್ರೆ ಉಳ ಫುಲ್ ಟೆನ್ಷನ್ ಆ ದಿನ ಆ ದಿನ ಎನ್ನಂಡ ಇತ್ತಲ್ಲ ಶಾಕ್ ಅಪ್ಪಂಡು ಹಾಂ ಟೆಸ್ಟ್ ದಾನಿ ಅವಳ ಗಮ್ಮತ್ತುಂಡೆ ಇಂಕೊಂಥರ ಡೌಟ್ ಬೈದಿತ್ತು ನನ್ನ ನೆಗೆಟಿವ್ ಬೈದಂಡು ಪಾಸಿಟಿವ್ ಬೈದಿಚ್ಚಿಂದ ಅಂಟೆಲ್ಲ ಪನ್ಪಿನೆಲ್ಲಕ್ಕೆ ಇಜ್ಜಿ ಒಂಚೂರು ಪಾಸಿಟಿವ್ ಇತ್ತು ಸಿಸ್ಟರ್ನಾಗೆಲ್ಲ ಚೂರು ಪನ್ಪೇರ್ ಖುಷಿ ಹಿಡಿಪೇರ್ ಎಂಕಲ್ ಫೋನ್ ಮಂತ್ ಪನ್ ಕೆನಿಕುಳ್ಳ ಡಾಕ್ಟರ್ ಪಂಡಿರ ಪ್ರತಾಪ್ ಡಾಕ್ಟರ್ ಮೀಟ್ ಆಲೆ ಎಂಕ್ಲೆ ಗೊತ್ತಾಪುಜಿ ಪನ್ಪೇರ ಅಂಚೆ ಪನ್ಪೇರ ಓಕೆ ಪಂಡೆ ಮಧ್ಯಾಹ್ನ ಬೊಕ್ಕ ಬಲೆ ಪಂಡೆ ಪ್ರತಾಪ್ ಡಾಕ್ಟರ್ ಮಧ್ಯಾಹ್ನ ಬೊಕ್ಕ ಪೋಪ ಪ್ರತಾಪ್ ಡಾಕ್ಟರ್ ಅಂದಲ ಇಜ್ಜಿ ಇತ್ತು ಇಜ್ಜಿಲ ಇಜ್ಜಿ ಅಂಚಪನೊಂದಲ್ಲ ಪ್ರೆಗ್ನೆಂಟ್ ಹತ್ತಲ ಅಂದಲ್ಲ ಟೈಪ್ ನ್ಯೂಟ್ರಲ್ ಅದು ಪತ್ತರೊಂದಲ್ಲರು ದಾದ ಪನ್ಪೇರಪ್ಪ ನನ್ನ ಹೋಪ್ಸ್ ದಿಗೊಂಡೋಡ ಇಂಕ ದಾದ ನಿಂಗೆ ಅರ್ಥ ಆಗೋದಿಜ್ಜಿ ಓಕೆ ತಾತ ಲಾಸ್ಟ್ ಮೂಮೆಂಟ್ ಪಂಡೆ ಆತಿಜಿ ಸತಿ ಕನ್ಸೀವು ನೆಕ್ಸ್ಟ್ ಫಸ್ಟ್ ಟೈಮ್ ಅಡು ಮಸ್ತ್ ಜನತ ಕಮ್ಮಿ ರಿಸಲ್ಟ್ ಬರ್ಪೀನಿ ನಿಕ್ಲ ಸೆಕೆಂಡ್ ಟೈಮ್ಗೆ ನಾನಾರ ಕೂಡ 3 months ದುಂಬೆ ಬುಕ್ಕಿಂಗ್ ಮಂತದ ಪಿರ ಟ್ರೈ ಮನ್ಪುಗ ಎಂಕಲ್ಲ ಇದನ್ನ ಇರೊಂಚೂರು ಟೆನ್ಷನ್ ತಂಡ ಜಾಸ್ತಿ ಅಂಡ ಅವೇ ಮೋಸ್ಟ್ಲಿ ಪ್ರಾಬ್ಲಮ್ ಆಂಡ ಅಂಚೆ ಪಂಡೆ ಅಯ್ಯೋ ದಾದ ಮನ್ಪುನು ಇತ್ತಿನ ದೇವ್ರನ್ನ ಮಿತ್ತು ವರನ್ನೇನ
ನಂಬಿಕೆ ಪೂರ ಪೋಂಡ ದೇವರ್ಲ ಒಂಚೆ ಪೂರಲ ಒಂಚೆ ಎಂಕಲ್ ದಾದ ಮಿರಾಕಲ್ಲ ಮನ್ಪುಜ ದೇವೇರು ಅಂಚೆ ಇಂಚೆ ಅಂಗನಿ ಸಾಯಿಬಾಬಾಲ ಕೈ ಕೊರಿಯರು ನಮ್ಮ ನಂಬಿನ ಪೂರ ದೇವರ್ಲ ಕೈ ಕೊರಿಯರು ಕೊರಗಚ್ಚಲ ಕೈ ಬಿಡಿಯರು ದಾದ ಮನ್ಪುನು ದೇನಿಯ ಏನಡಲ್ಲ ಟೈಪ್ ಅದಿನ ಏನಡ ತಲೆ ಕಣ್ಣು ನೀರೇ ಬೇಕು ಅದು ಪೋಂಡ ಅಡ್ಡರ ಏನಡ ಇಕ್ಕರ ಟೈಪ್ ವೇದಿ ಬೇಕು ಪೋಪುಂಡು ನಾನು ಡಿಸೈಡ್ ಮಂದೆ ಓ ಐ ಫೇಲ್ ಅಲ್ಲ ನಾನು ಇಂಚ ದಿನದೆಪ್ಪುನು ಡೂ ಸಮಥಿಂಗ್ ವಿಲ್ ಡೈ ಇನ್ನೊಂದು ಇತ್ತೆ ನಾನು ಅದಕ್ಕೆ ನಮ್ಮ ಮಸ್ತ್ ಸಪೋರ್ಟ್ ಮಾಡ್ತಾರೆ ಈಗ ಅಪ್ಪ ಆ ಸಿಚುವೇಶನ್ ಇದೆ ಬರೋಣ ಈಗ ಆಗ್ತಿತ್ತು ಮಸ್ತ್ ಕಷ್ಟ ಅಂಡ್ ಬಕ್ಕ ನಮ್ಮನ ಕೋಲಾಡ್ಲ ಇಂಕಲು ಮನ್ನತ್ ಪೂರ ಮಂತಿತ್ತ ಓಲ್ ಮಿರಾಕಲ್ ಪಂಡ ಪೂರ ಮಾಮನಕಲು ಮಾತೆಲ್ಲ ಬೈದಿರ್ತಾರ ಅವನು ಭೂತದ ಚಾವಡೆ ಕೊಡುತ್ತೆ ಅವನಂಥದ್ದು ಮನ್ನತ್ ಮಂತ ಇಂಕಲು ನೆಕ್ಸ್ಟ್ ಕೋಲಾರ್ಗು ಬಾಲ್ಯದೊಟ್ಟಿಗೆ ಬರೋಡು ಅಂಚ ಮನ್ಪೋಡು ಹೌದಾ ಅದಕ್ಕೆ ಕಾರಣಕ್ಕೆ ಅನ್ಗುತ್ತಿಜ್ಜಿ ಅಲ್ತೊಂಜಿ ದೇವರಿಗೆ ಚೆಂಚೆ ಪೂ ಕಟ್ಟದಿಪ್ಪಿರುತ್ತಾ ಮಂಟಪದ ಲೆಕ್ಕ ಒಂಜಿ ಪೂ ಬೂರಡು ಸರಿ ದಾರಂದಾಗ ಹೂರಡು ಓ ಅದಾಗ ಪೂರಕ್ಲ ಪಂಡ್ಯಾರ ಹೋ ಬಾಲೆ ಹಾಪುಂಡೆ ಗ್ಯಾರಂಟಿ ಸತ್ತಿ ಹನಿಗೆ ಬಾಲೆ ಹಾಕೊಂಡು ಅಂಚೆ ಇಂಚೆ ಪಂಡ್ಯಾರ ಓ ಎಲ್ಲ ಅವೇ ಖುಷಿಟ್ಟಿತ್ತೆ ಓ ಐ ವಿ ಫಂಡ್ ಹಾಕೊಂಡೆ ಸಕ್ಸಸ್ ಅಂಚೆ ಚಂದಿನಿ ಇವೇ ಫೇಲ್ಯೂರ್ ಆಂಡ್ ಹರ ತಿರುಗೋದು ಬೋಳು ನಾನು ಸೈ ಆಡಿ ಜೋಕ್ಲನ್ನು ಸಾವಸರ ಬುಡ್ಚಿ ನಾನು ದಾದ ಬುಡ್ಚಿ ನಾನೊಂದು ಜಾಬ್ ಮಾಡ್ಬೋಗ ಪಂಡು ಪೂರ ಸೆಟ್ ಟ್ರೈ ಮಂತೆ ನಮ್ಗೆ ಗುರ್ತದ ತಿನ್ನೋರು MSI ಕುಡ್ಲಾಡ ಅವ್ಳು ಜಾಬ್ ದೆತ್ಕೊರಿಯರು ನಾನು ಪೋಪೆ ನಾನು ಕುಡ್ಲಾಗ ಅಪ್ಪಂಡ ರೋಡ್ ಪೀಳ್ದು 1.5 ಗಂಟೆ ಇಂಕ ಮುಂತು ಉಳ್ಪಿಡ್ದು 2 ಗಂಟೆ ಪಿದಂಡ ಅವಳಂಜಿ 10 ಗಂಟೆ ಅಂಚೆ ರೀಚ್ ಆಗುತ್ತೆ ದಡ ಬಡ ರೊಕ್ಕೊಂದು ಮಂತದು ಇದು ಪೂರ ಪೋಂದಿತ್ತೆ ಆಂಡ್ ಒಂಜೆ ತಿಂಗಳು ಅವ್ನು ಬತ್ತಾడు ಒಂಜರ ತಿಕ್ಕಲ್ಲ ಅವ್ನು ಬತ್ತಂಡ ಹಿಂಗೆ ಡೇಟ್ ಆದ ಚಂಡ PCOD ಪ್ರಾಬ್ಲಮ್ ಆಯ್ತು ಓಕೆ ಎತ್ತಿನ ಅಂದ್ಪಂಡೆ ಏನು ಪಕ್ಕಡುತ್ತೆ ಬೊಕ್ಕ ಅವು ಲೆಕ್ಕ ಇತ್ತಲ್ಲ ರಾಧ ಮೆಡಿಕಲ್ ಅದ ಹಿಂಗೆ ತುಂಬಟ್ಲ ಒಂಜಿ ಮರ್ಲ ಡೇಟ್ ಕರೆಕ್ಟ್ ಇಜ್ಜಿ ಆಂಡಲ ಎನ್ನು ಜ್ಞಾನ ಓ ಎನ್ನ ಡೇಟ್ 30 ಗುಳ್ಳೆ ಪ್ರೆಗ್ನೆಂಟ್ ಎನ್ನು ಜ್ಞಾನ ಅವು ಪೂರ ಸಿಂಪ್ಟಮ್ಲು ಬರ್ತೀನಿ ಅದಾಗಲ್ಲ ಒಂಜಿ ಮರ್ಲ ಲೆಕ್ಕ ಪೂರ ಸಿಂಪ್ಟಮ್ ಇಪ್ಪಡು ನೆಟ್ಟ ತೂಪಿನಿ ಒಂದು ಪೂರಲ್ಲ ಉಂಡೆ ಸಿಂಪ್ಟಮ್ ಏನು ಅಂಚನೆ ಆಂಡಲ್ಲ ಓ ಲೈನ್ಗೆ ನಾನು ಪ್ರೆಗ್ನೆಂಟ್ ಮೋಸ್ಟ್ಲಿ ಹಿಂಗೆ ಪೂರಲ್ಲ ಫೀಲ್ ಆಗೋದು ಅಂಚೆಂಚೇನಿ ಬೊಕ್ಕ ದಾದ ಮನ್ಪುನು ಇದು ಮಾಡ್ಲಕ್ಕೆ ಇಟ್ಕೊನೊಂದು ಅಭ್ಯಾಸ ಇತ್ತಾಡ ಅವಲೆಕ್ಕ ಆಯ್ತಲ್ಲ ಮೆಡಿಕಲ್ ಅತ್ತ ಸೀದಾ ಪೋಯಿ ಒಂಜಿ ಕಿಟ್ಟಕ್ಕಂಥದ್ದು ಆಫೀಸ್ ಕೊಲ್ಲಿ ಬಕ್ಕಿ ಮರಲ ಪತ್ತದಡು ಪಿರ ಎಂಕ್ ಪ್ರಾಬ್ಲಮ್ ಉಂಡು ಗೊತ್ತುಂಡು ಪಿರ ಒಂಜಿ ಸುರುವಾಡಿ ಎಣ್ಣೆ ಪಿರ ಕಿಟ್ಟ ಪತ್ತೊಂದು ಬತ್ತೆ ಅದಕ್ಕೆ 45 ಡೇಸ್ ಆದಿತ್ತು ಈಗ ಕಿಟ್ಟ ಪತ್ತೊಂಬತ್ತೆ 40 ಡೇಸ್ ಆಗ್ಬೇಕು ಎನಿ ಟೈಮ್ ಚೆಕ್ ಮಾಡ್ತಾನಲ್ಲ ಗೊತ್ತಾಗ್ಬೋದು ಈ ಜನ 45 ಡೇಸ್ ಜನ ಅರ್ಲಿ ಮಾರ್ನಿಂಗ್ ಊಟ ಕಾಕೊಡತ್ತ ಅಂಚದೆಲ್ಲ ಇಚ್ಚಿ ಓ ಚೆಕ್ ಮಂತೆ ಕೂಡ ಪಾಸಿಟಿವ್ ಬೈತಂಡೆ
ವಾವ್ ಒಂಜಿ ಆಕಾಶ ಭೂಮಿ ಒಂಜಿ ಅನ್ನೋದು ಖುಷಿ ಕಣನೆಲ್ಲ ಪಿದೈತರು ಫೋನ್ ಮಂತೆ ಪಾಪ ದಡ ಬಡ ಇಲ್ಲ ಬಲ್ತವ್ ಬತ್ತೇರ ಬಕ್ಕ ಖುಷಿ ಆಯ್ತು 2 ಜನಕ್ಕಲ್ಲ ದೇವರಿಗೆ ಒಂದು ತುಪ್ಪದ ದಿಪ್ಪತ್ತೆ ದೇವರಿಗೆ ಒಂದು ಜೊತೆ ಥ್ಯಾಂಕ್ ಯು ಪಂಡ ಅವಳ ಮಿರಾಕಲ್ ಪಂಡ ನಮ್ಮನ್ನ ಕೋಲಾಪಿನ ಏಪ್ರಿಲ್ 14th ಲಾಸ್ಟ್ ಇಯರ್ 14th ಮನ್ನತ್ ತೊಂಬೈದತ್ತ ನೆಕ್ಸ್ಟು ಕರೆಕ್ಟೇನ ಏಪ್ರಿಲ್ 14th 1 ಮಂತ್ ಆತಣ್ಣ ಇಂಕ ವಾ ಎಂಚಿನ ಮಿರಾಕಲ್ ಅಂದೇನಿ ಬಕ್ಕ ಆಫೀಸಿಗೆ ಫೋನ್ ಮಾಡ್ತದಲ್ಲ ಪಂಡೇಜಿ ಕನ್ಫರ್ಮ್ ಅಂದ ಪ್ರತಾಪ್ ಡಾಕ್ಟರ್ನವ್ರ ಮೀಟ್ ಹಾಕ ಅದ ಪನ್ಪೇರನ್ನು ಗೊತ್ತಿತ್ತು ಚತ ಹಾರ್ಟ್ ಬೀಟ್ ಪೂರ ಚೆಕ್ ಮಾಡ್ಕೊಂಡು ಪಂಡೆ ನಾವು ನೆಕ್ಸ್ಟ್ ಡೇ ಪೋಯ ಕೆ ಎಮ್ ಸಿ ಪೂರ್ನಾಗ ನರ್ಸ್ ಪೂರ ಗುರ್ತಾತಂಡತ್ತ ಇನ್ನೊಂಚೂರು ಸೀನ್ ಆತಂಡತ್ತ ಅವ್ರು ಕೆ ಎಮ್ ಸಿ ಅಂಚ ಪೂರ ನರ್ಸನಕ್ಕೆ ಗುರ್ತೋಳು ಇನ್ನೊಂಚೂರು ಓವರ್ ಜಾಸ್ತಿ ಅದಿತ್ತು ನಂದು ನಂಚ ಪಾಪ ಸಿಂಪತಿ ನರ್ಸನಕ್ಲೆ ಪೂರ ಅಂಚಾದ ದಾನಿ ಬರ್ತೀನಿ ಸ್ಮಿತಾ ಕೇಳಿದ್ರು ಡಾಕ್ಟರ್ ಸಿಸ್ಟರ್ ಕ್ಯಾನಿನ್ ಚೇಂಜ್ ಆತಂಡ ಪಂಡೆ ಒಗ್ಲಗ್ಲು ಶಾಕ್ ಅಂಡ್ ಒಂದು ಕಲ್ಪನಾ ಜೋಕುಲು ಪೂರ ಮಸ್ತ್ ಬತ್ತ ಆ ಜೋಕ್ಲಾಗ್ಲ ಶಾಕ್ ಅಂಡ್ ಇಂಚ మీరు IVF నెగటివ్ బైదన్నత ఇంచ పిరా కంజువాయర ఇంచ పిరా నేను బెత డాక్టర్ నడిపోయారా దాద మెడిసిన్ మంతారా అంచె కేಂಡೆ ಇಜ್ಜಿ ಪೂರ ಮೆಡಿಸಿನ್ ದಾಲ ಮಂತಿಜ ಇಂಕ್ಲೆಲ್ಲ ಒಂದಿತ್ತು ಜಡಪ್ ಮನ್ಪುಗ ಬಂದು ಐಕೆನ್ ಆಫೀಸಿಗೆ ಪೋಂದಿತ್ತೆ ಬಡ್ಡೆ ಜಾಬ್ ಸೇರ್ದಿತ್ತಾರ ಅಂದಂದು ಪಂಡೆ ನೆಕ್ಸ್ಟ್ ಪ್ರತಾಪ್ ಡಾಕ್ಟರ್ ಬತ್ತ ಸ್ಕ್ಯಾನಿಂಗ್ ಮಾಡ್ತಾರ ಆರೆ ಸ್ಕ್ಯಾನಿಂಗ್ ಮಾಡ್ತಾರ ತೂಯರ್ ಬಾಲ್ಯದ ಪಂಡೆ ಅನ್ನತನ ಕಣನೆಲ್ಲ ನನ್ನೆಲ್ಲ ಎತ್ತಾರ ಪಂಡೆರ್ ಹಾರ್ಟ್ ಬೀಟ್ ಪೂರ ಎಡ್ಡೆ ಉಂಡು ನನ್ನ ದಾದ ತೂಕ ಇತ್ತು ಎಡ್ಡೆ ಉಂಡು ತೂಕ ಬಂಡೆ ಬಕ್ಕ ಮಂತ್ಲಿ ಚೆಕಪ್ಗೆಲ್ಲ ತಂದಿರ್ತಾರೆ ಬಕ್ಕ ಅವೇ ಪ್ರತಾಪ್ ಡಾಕ್ಟರ್ ಪನ್ನೋದಿರ್ತಾರೆ ಇನ್ನು ಆಫೀಸ್ದ ವಾಸ್ತು ಎಡ್ಡೆ ಉಂಡ ಅಂತ ಏಕೆ ಕನ್ಸೀವ್ ಆಗ್ತಾರೆ ಪಂಡೆರ್ ಖುಷಿ ಉಂಡೆ ಬಕ್ಕ ಇದು ಪೂರ ಮಿರಾಕಲೆ ಇನ್ನು ಬಾಲ್ಯ December 6th 2017 3:30 PM born and ಬಾಲ್ಯ ಖುಷಿ ದಿನ ಎನ್ನಡ ಮಾತ್ರ ಇತ್ತಲ್ಲ ಇಂಕ ರೋಮಪುರ ಉಂಟು ಇಂಚ ಇಂಕ ಬಾಲ್ಯ ಇವತ್ತು ಅಂಚ ಎನ್ನ ಸ್ಟೋರಿ ಅಂಚಾದೆನ್ನ ಪೂಕಡೆ ಬಣ್ಣ ಮಸ್ತ್ ಇಷ್ಟ ಇಂಕ ಬೆರ ನೆರ್ಪೇರು ಇದು ಓಕೆ ಮನ್ಪೊಡ್ಚಿ ಹಾಳಪೆ ಒಂಚೂರು ಜೋರು ಮಂತಲ್ಲ ಅಂತಾರೆ ಅಂಚ ಬೈಕೆಲ್ಲ ತೋಜಾವೆ ಇಟ್ಟು ಫೋಟೋಸ್ ಬೈಕೆಲ್ಲ ಇನ್ನು ಒಂಜಿ ಡ್ರೀಮ್ ಕಮ್ ಟ್ರೂ ಪನ್ಪಿರತ್ತೆ ಅಂಚ ಮೋಸ್ಟ್ ಮೆಮೊರೇಬಲ್ ಲೈಫ್ ಟೈಮ್ದ ಒಂಜಿ ಮೆಮೊರಿ ಎಲ್ಲ ಖುಷಿಯಪ್ಪ ಹೈಕೆ ಯಾನ್ ಯಾಪಲ್ಲ ಏರೆಗ್ಲ ಪನ್ಪಿನಿ ಎಂಕೆ ಜೋಕಲ ಇವಾಗ ಇಡೀ ಭೂಮಿಡು ಏರೆಗ್ಲ ಜೋಕಲ ಅವಲ್ಲಿ ಎನ್ನ ಪೂರ ಮೈನಸ್ ಆಡಿತ್ತಂಡ ಅಂಚ ಅದು ದೇವರನ್ನ ನಂಬಲೆ ದೇವರ ದಾದಣ್ಣಲು ಒಂಚಿ ಮಿರಾಕಲ್ ಮನ್ಪೇರೆ ಇನ್ನೂ ನಾತೆಂಕ್ ದೇವರನ್ನ ಪೂಜೆ ಮನ್ಪ ಅವು ಮಂತೆ ಇನ್ನೂ ಮಂತೆ ದಾಲ ಆತಜಿ ಪಂಡ ಇನ್ನೂ ದೇವರಿಗೆ ಎಂಕಲ್ ದಾದ ಪೂರ ಮನ್ಪ ನಾವು ಪೂರ ಒಂದು ಟೈಪ್ ಬ್ಯಾಂಕ್ ಕಡಿತೀನಿ ಕಾಸದ ಲೆಕ್ಕ ಬಡ್ಡಿ ಸಮೇತ ಕೊರ್ಪೇರೆ ಯಾರು ಏನು ಬಿಲೀವ್ ಮಂದೆ ಮತ್ತೆ ನನ್ನ ಲೈಫ್ ಬಿಟ್ಟು ಆತಿಪ್ಪಂಡು ಮಿರಾಕಲ್ ಸತ್ಯ ಅಂಚೆಂಕ ದೇವರ ಒಂದು ಬಸ್ತೆ ನಂಬಿಕೆ ಕೆಲವರು ಜಾತಕೆಲ್ಲ ಚೆಕ್ ಮನ್ಪೋಡು ಅಂತಾರೆ ಕೆಲವರು ಇಂಕ ಓಲ್ಪೊಂಡಲ್ಲ ಚೂಕಲಪ್ಪುಂಡು ಅನ್ನೋದಿರ್ತಾರೆ ಲಾತಿಜ್ಜಾಣತ್ತ ಅಂಚದ ಟೆನ್ಷನ್ ಅವದಿರ್ತಾನೆ ಮುಲ್ಲ ಒಂಜ ಗೆಲ್ಸೇನು ಊಲು ಒಂದಾದ ಬಂಟ್ವಾಳ ಕೆತ್ತಲು ಒಂಜುಂಬತ್ತ ಊರು ಗೋಡೆ ಪೂರ ಸೈಡ್ ಕೊರೋನಾ ಬರ್ತದೆ ಗೋಡೆಲ್ಲ ಅವನು ಹೆಚ್ಚಿ ಸರಿ ಕಟ್ಟೆ ಓಕೆ ಒಂದು ಎನ್ನ ಬೈಕ್ ಅದ ಎನ್ನ ಬೈಕ್ ಆತೀನಿ ಕಿದಿಯೂರು ಉಡುಪಿಡು 23rd October 2017 ನಮ್ಮನ ಕಸ್ಟಮ್ ಪಂಡ ದಾದ ಪಂಡ ಇಂಚ ಬಡ್ಸೋಯ್ರು 7 ಬಗೆ 1 ಬಗೆ 11 ಬಗೆ ಅಂಚ ಸ್ವೀಟ್ ಪೂರ ಇಂಕಲು ಹೆಬ್ರಿಡ್ದು ಆರ್ಡ್ರ್ ಮಂದಿತ್ತ ನಲ್ಲ ಮಸ್ತ್ ಡಿಸೈನ್ ಬಂದಿತ್ತ ಪಂಡ ಪುದಾರ್ ಬರೆಪಿನಿ ಅಂಚೆ ಪೂರ ಪುಂಡತಿತ್ತೆ ಅಂಚೆ ಪೂರ ಪಂದಿತ್ತ
ಅಂಡ ಲಾಸ್ಟ್ ಮೂಮೆಂಟಿಗೆ ದಾದ ಅಂಡ ದಾನೆ ಡಿಸೈನ್ ಪೂರ ಚೂರು ಚೇಂಜ್ ಅಂಡ ಅಂಡ ಶೋಕಾತಂಡು ಒಂಚೂರು ಸ್ವೀಟ್ ಕಮ್ಮಿ ಆಯ್ನಕ ಮತ್ತೆ ಸಿಂಪಲ್ ಆಯ್ನಕ ತೋಜುಂಡು ಅಂಡಲ ಶೋಕಾದಿತ್ತಂಡು ಒಂದೆನ್ನ ಮೇಕಪ್ ಪೂರ ಮಂತೀನಿ ನೇಬರ್ಡ್ ಒಂಜಿ ಆಂಟಿ ಪಾರ್ಲರ್ದಾರ್ ಇತ್ತೇರು ಆರು ಮಂತೇರು ಇಂಕ ಫ್ರೀ ಆದ ಮಂತೇರು ಮತ್ತರಿಗ್ಲ ಇಂಕೊಂಜಿ ಕಂಜಿವಾತೆ ಬಂದೆ ಬಾರಿ ಖುಷಿ ಇಟ್ಟಿತ್ತೇರು ಪೂರಕಲ್ಲ ನೇಬರ್ನಕ್ಕೆಲ್ಲ ಬೈದೇರು ಎನ್ನ ಬಾಯಕೆಗೆ ನಮ್ಮನೆ ಇಂಚ ಬಡ್ಸ್ವೇರು ಮಾಮಿಗ್ಲ ಫಸ್ಟ್ ಟೈಮ್ ಅಂಚ ಅದು ಅರೆಗ್ಲ ಕರೆಕ್ಟ್ ಆತು ಅಂದಾಜಿ ಜಾಂಡ್ ಅರೆಗ್ಲ ಮೂಜಿ ಆಂಡ್ ಚೊಕ್ಕಲತ್ತ ಅಂಚ ಅದು ಪೂರಕ್ಲ ಹೆಲ್ಪ್ ಮಂತಾರ ಅರೆ ಪಾಪ ಅಂಚ ಬಡ್ಸ್ವೇರು ಶೋಕ್ ತೋಜೋಡು ಬೈಕೆ ಒಂಥರ ಖುಷಿ ಅಪ್ಪಿ ಇಂಕೆಲ್ಲ ಮಸ್ತ್ ಎಕ್ಸೈಟ್ ಆದಿತ್ತೆ ಡ್ರೀಮ್ ಕಮ್ ಟ್ರೂ అయిన ದಿನ ಆದಿತ್ತಂಡೆ ಒಂದು ಬೇರೆ ನಮ್ಮ ಮಾಮಿ ಒಂದೆನ್ನ ಮಾಮಿ ಇಂಚನೆ ಕೆಲವು ಫೋಟೋ ಒಂದು ಮಾಮಿ ಇಂಚನೆ ಬೊಟ್ಟು ಪಾಡ್ನು ಒಂದು ಬಡ್ಸದ ಪುರ ಆಯ್ಬೊಕ್ಕ ಆರತಿ ಮನ್ಪೇರು ಪದ್ಯ ಪುರ ಮನ್ಪೇರು ಆ ಬ್ಲ್ಯಾಕ್ ಸ್ಯಾರಿ ಎಲ್ಲ ಇರುತ್ತೆ ಅಲ್ಲಿ ಭಾರಿ ಶೋ ಕೊಡು ಪದ್ಯ ಬಂದಿರ್ತಾರೆ ಅಂಚ ಒಂದು ಪೂ ಮಾಡ್ಸವನು ಪಿಂಗಾರ ಪೂ ಮುಡ್ಸಾವೇರು ನಾ ಕಣ್ಣನಿ ಪಕ್ಕ ಮಾಮಿ ಸರ್ಪ್ರೈಸ್ ಅದು ಗಿಫ್ಟ್ ಕೊಡ್ತಿರ್ತಾರೆ ಇಂಕೆ ನಮ್ಮನೆ ಇಂಚ ಪೂರ ಬಡ್ಸದಾಯ್ಬೊಕ್ಕ ಕಣ್ಣನಿಲ್ಲಾಡ್ದು ಗಿಫ್ಟ್ ಮಮ್ಮಿನಿಲ್ಲಾಡ್ದು ಇಂಚ ಕೊರ್ಪೇರು ಕಣ್ಣನಿ ಒಂಜಿ ನೆಕ್ಲೆಸ್ ಸೆಟ್ ಪಾಡೀರು ಮಮ್ಮಿ ಒಂಜಿ ಇಯರಿಂಗ್ಸ್ ಕೊರ್ದಿತ್ತೇರು ಇದನ್ನು ಮೆಹಂದಿ ಪಾಡ್ದೇನಿ ಆಲ್ಮೋಸ್ಟ್ ಶೋಕು ಮೆಹಂದಿ ಪಾಡ್ಬಲ್ಲ ನಮ್ಮ ಮದ್ಮೆಗ್ಲ ಫುಲ್ ಆಲೆ ಪಾಡ್ದೀನಿ ಕೈಗೆ ಕಾರಿಗೆ ಪೂರ ಮಸ್ತ್ ಶೋಕ್ ಪಾಡೋ ಅಂಚ ಬೈಕೆಗ್ಲ ಆಲೆ ಪಾಡ್ಯಾರ ಮಸ್ತ್ ಶೋಕ್ ಆದಿತ್ತು ಇದನ್ನ ಮಾಮ ಇದನ್ನ ನಾನೊಂಜಿ ಮಾಮ ಮಮ್ಮಿ ಇದನ್ನ ಮೆಗ್ದಿ ಮೊಲೆ ಮೆಹಂದಿ ಪಾಡು ಇದನ್ನ ಮೆಗ್ದಿ ಮಮ್ಮಿ ಮೆಗ್ದಿನ ಮಗಳ ಇದನ್ನ ಮಾಮನಕ್ಕಲು ಪೂರ ಮುಲ್ಲ ಮಾಮನಕ್ಕಲು ಮಾಮಿನಕ್ಕಲು ಪಾಪ ಪೂರ ಪುತ್ತೂರು ಹಿಡ್ದು ಬೈತೇರು ಇತ್ತು ದೂರ ಇತ್ತಂಡಲ್ಲ ಇದನ್ನ ನೇಬರ್ನಕ್ಕಲೆಲ್ಲ ಏನು ನೋಡು ಪಾಪ ದಾದ ತಿಂಡಿ ಮತ್ತು ಕೊರೊಂದು ಇತ್ತೇರು ಇಂಕೆ ಮಸ್ತ್ ಇಟ್ಟಿರ್ತಾರೆ ನೇಬರ್ನಕ್ಕಲು ಪೂರ ಒಂದು ಮೇರ್ನ ದೊಡ್ಡಮ್ಮ ಪಾಪ ಬಾಂಬೆ ಹಿಡ್ದೋಸ್ಕರ ಬೈತಾರೆ ಒಂದು ಮಸ್ತ್ ಜನ ಇರ್ತಾರೆ ನನ್ನ ಬಯಕೆಗೆ ತಂಗೋಣ ಕೊರೋನಾ ಇಜ್ಜಾಂಡ್ ಕೊರೋನಾ ಇತ್ತದಂಡ ಐತೆ 50 ಜನ ಆತೈತೆ ಕಮ್ಮಿ ಜನ ಇತ್ತಿದ್ದಾರೆ ಪರ ಚೂರು ಜನ ಬೈತಾರೆ ಇನ್ನು ಒಂದು ಪೇರು ಪೂರ ಪರ್ಪಾವೇರ ಪೂರಕ್ಕೆಲ್ಲ ಪೇರು ಪರ್ಪಾವೇರ ಚೊಕ್ಕುಲಿ ಪೂರ ಕೊರ್ಪೇರು ಓಕೆ ನಮ್ಮ ಬೈಕೆದ ವನಸಲ ಮಸ್ತ್ ದೊಡ್ಡ ಇತ್ತಂಡೆ ನನ್ನ ಅಕ್ಕ ಒಂದು ತೆತ್ತಿಲ ಕೊರ್ಪೇರೆ ಇಂಕ್ಲೊಂಚೂರು ತಿಂದದ ಇರಾಂಡ ಇಲ್ಲೇ ಜೋಕಲ್ಲಿ ಎತ್ತನೆ ಕೊರಲಿ ನಿನ್ನ ಮುದ್ದಿನ ಮಗಳ ಅಕ್ಕನ ಮಗಕ್ಲ ಕೊರಿಯಾನ ಅಂಚ ಒಂದು ಬೇರೆ ನಮ್ಮ ಮಾಮಿನ ಮಗಳು ನನ್ನ ಸಿಸ್ಟರ್ ಒಂದು ಬೇರೆ ನಮ್ಮ ಮಾಮಿ ಒಂದೆನ್ನ ಮಾಮಿ ಇನ್ನು ಆ್ಯಕ್ಚುಲಿ ಡೆಲಿವರಿ ಸಿಸೇರಿಯನ್ ಆಂಡನ ನಾರ್ಮಲ್ ಆದಿಜ್ಜಾಂಡ್ ಬಾಲೊಂಚೂರು ವೆಯ್ಟ್ ಜಾಸ್ತಿ ಇಲ್ಲ ಪಂಡರು ಡಾಕ್ಟ್ರ್ ಅದು ಡಾಕ್ಟ್ರ್ ಪಂಡೆ ಸಿಸೇರಿಯನ್ ಮಲ್ಪುಗ ಅಂದ ಇಂಚ ಬುಕ್ ಎಂಕೆಲ್ಲ ರಿಸ್ಕ್ ದೊತ್ತಂಚ ಸಿಸೇರಿಯನ್ ಮಂತೀನಿ ಮೇ ಪುಟ್ಟನಾಗ ಮೂಜೆ ಮುಕ್ಕಾಲಿತ್ತೆ ಹೆಲ್ದಿ ಬೇಬಿ ಡೆತ್ತು ಒಂಜಿ 2 ತಿಂಗಳದ ಬಾಲದೆಲಕ್ಕಿತ್ತೆ ಗುಂಡಿತ್ತೆ ಶೋಕಿತ್ತೆ ಬಾಲೆ ಒಂದು ಪುರ ಜನ ನನ್ನ ಮೆಗ್ದಿ ಅಕ್ಕ ಸಿಸ್ಟರ್ ಮಾಮಿನ ಮಗಳು ಮೆಹಂದಿ ಪಾಡ್ದಿನ ಆಲೆ
ಭಾರಿ ಶೋಕ್ ಪಡೆದಿತ್ತು. ನಿಂಬೆರ್ನ ಮೆಗ್ಗಿ ಮಸ್ತ್ ಚೆನ್ನಾಗಿ ಬೈತಾರೆ. ಮಾಮ ಮಾಮಿ ನನ್ನ ಕಸಿನ್ ಕಲೆ ಏನು ಆ್ಯಕ್ಚುಲಿ ಮಸ್ತ್ ಪೊರ್ಲು ತೋಜೊಂದಿತ್ತೆ ಇನ್ನೊಂದಿತ್ತೆ ಪುಂಡು ಬಾಲೆ ಹಾಪುಂಡು ಪುರಕ್ಕೆಲ್ಲ ಪನೊಂದಿತ್ತೆ ಪೊರ್ಲು ತೋಜನ ಪುಂಡು ಬಾಲೆ ಹಾಪುಂಡು ಪನೊಂದಿತ್ತೇರೆ ಹಣ್ಣು ಬಾಲೆ ಪಂಡು ಇಷ್ಟ ಎತ್ತಂಡು ಹೆಲ್ದಿ ಬೇಬಿ ಆಂಡ್ ಅವೇ ಖುಷಿ ಒನಸಲ ಎಡ್ಡುಂಡು ಕಿದ್ದಿರದ ಟೇಸ್ಟ್ ಇತ್ತು ಒನಸ್. ನನ್ನ ಚಿಕ್ಕಮ್ಮ ಮಾಮಿ ಫೈನಲಿ ದಿನ ಬತ್ತಂಡು ತಲೆ ಬಾಲೆ ಎಷ್ಟು ಶೋಕಿತ್ತೆ. ಒಂದು ಫಸ್ಟ್ ಡಾಕ್ಟ್ರ್ ಕೊರ್ನಿ ಅವು ಫೋಟೋ ಒಂದಲ್ಲ ಅವಳೆ ಹಾಸ್ಪಿಟಲ್ದನೆ ಒಂದು 3 ತಿಂಗಳು ಆಯ್ಬೇಕು ಒಂಚೂರು ತಿರ್ಗಾರ ಕುಡ್ಲ ಹೋಗ್ತೀನಿ ಪಿಜ್ಜಾ ಮಾಲ್ಗೆ.